ನಮಸ್ಕಾರ. ಯಾನ ನಿಕ್ಲೆನ ಅರುಣ್ ಉಳ್ಳಾಳ್. ಉರೆನ ಮುಕ್ಕುದು ಜೋಡು ಪೆರ್ಮರಿ ಉರೆಲೊಂದು ಮಲಕ ಪಾಡೊಂದು ಪುಡೆಕ್ ನುರೆಸೆರೆ ಗೊಬ್ಬೊಂದು ಉಪ್ಪುನಂಚಿನ ಪುಣ್ಯದ ಸೀಮೆ ನಮ್ಮ ತುಳುವನಾಡು. ತರೆಪಟ್ಟ ಲೆಕ್ಕಂತಿನ ಮೂಡಾಯಿ ಗಟ್ಟಡು ನರಂಬು ಲೆಕ್ಕಂತಿನಂಚಿನ ಬೇತೆ ಬೇತೆ ಸುದೆಕುಲಿಡ್ದು ಒಂಜಿ ಪೊರ್ಲುದ ಪೂತ ಕೊಪ್ಪಳಲಕ ಮೆರೆಯುಪುನಂಚಿನ ಪುಣ್ಯದ ಊರು ನಮ್ಮ ತುಳುವನಾಡು. ಇಂಚಿತ್ತು ತುಳುವನಾಡುದ ಪೆರ್ಮೆದ ತಿರ್ಲು ಜಿಂಜಿನ ಪೊರ್ಲು ಜುಂಜಿನ ಗುರ್ತ ತುಳುವ ಭಾಷೆ. ಅವು ತುಳುವ ಪೆಲಕಾಯಿಲಕ ಮೆದುತ್ತ ಭಾಷೆ. ಅಂಚಿನ ಭಾಷೆಡು ಉವೇ ನಮೂನೆದ ಶಾಸ್ತ್ರಬದ್ಧವಾಯಿನಂಚಿನ ರಚನೆ ಬರವು ಸರವುಲು ಸಾಧ್ಯ ಪನ್ಪುನವು ಎಂಗ್ಲಿಗೆ ತೆರೆದುಪ್ಪುನಂಚಿನ ಸತ್ಯ. ಅಂಚಾದು ಪುನಗ ಈ ವರ್ಷ ಭಾರತದ ಕೇಂದ್ರ ಸರ್ಕಾರ ಒಂಜಿ ಹೊಸ ಬರವುದ ನೀತಿನ ವಿದ್ಯಾನೀತಿನ ಶಿಕ್ಷಣ ನೀತಿನ ಜಾರಿ ಮಂತದ. ಇಂದಟ್ಟು ಒಂಜಿ ವಿಚಾರ ಬಾರಿ ಮುಖ್ಯ. ಆಯಾ ಪರಿಸರತ್ತ ಅಪ್ಪೆ ಭಾಷೆಯಿಂದ ಪುಗರ್ತೆ ಪಡೆದು ಮಾನಾದಿಗೆ ಪಡೆದು ಬೊಕ್ಕ ಪ್ರಾದೇಶಿಕವಾದ ಆ ಸೀಮೆಗೊಂಜುವ ಆ ಭಾಷೆಯನ್ನು ಉಂಡು ಆ ಭಾಷೆಡ್ಲ ಬರವು ಕಲ್ಪುನಂಚಿನ ಅವಕಾಶನು ಹೊಸ ಬರವುದ ನೀತಿ ಉಂಡು ಮಲ್ತದೆ. ಅಂಚಾದು ನಮ್ಮ ಇತ ತಿಗಲೆ ಬೊಟ್ಟುದು ಒಂಜಿ ಪ್ರಶ್ನೆಗೆ ನೋಡು, ನಮ್ಮ ಪ್ರಾದೇಶಿಕ ಭಾಷೆವು ನಂಗೆ ಅಪ್ಪೆ ಭಾಷೆವು ತುಳುವತ್ತೆ. ಆ ತುಳುನು ಆ ನೀತಿದ ಪ್ರಕಾರ ಉಂಡು ಮಲ್ಪೊಡು ಶಾಲೆಡ್ ಕೇನುಲಕಾವಡು ತುಳುವ ಭಾಷೆಡು ಬರವು ಕಲ್ಪುಲಕಾವಡು ಅಂಚ ಆವಡಿತ್ತಲ ನಮ್ಮ ಮಾತೆರ್ಲ ಕೇಂದ್ರ ಸರ್ಕಾರದ ಆ ನೀತಿಗೆ ಪುಗೇಲು ಕೊರ್ದು ಬೆರಿಸಾಯ ಕೊರ್ದು ಒಂಜಾವಡು ದಾದ ಮಲ್ಪೊಡು ನಮ್ಮ ಈ ಇಲ್ಲಡು ಕೊಲ್ಲುದು ತುಳುವ ನಾಡು ಮೂಲೆಡು ಉಪ್ಪುನಂಚಿನ ನಮ್ಮ ದಾದ ಮಲ್ಪೆರ ಸಾಧ್ಯ ಅಂದು ಕೇಂಡ ಮಲ್ಪೆರ ಸಾಧ್ಯ ದಾದ ಅಂದು ಪಂಡ ಇಂದುವೇ ಐತಾರ ಪಂಡ ಆಗಸ್ಟ್ ತಿಂಗೊಳ್ದ 14ನೇ ತಾರೀಕದ ಐತಾರ ಕಾಂಡೆ 6 ಗಂಟೆ ಹಿಡ್ದು ನಡು ರಾತ್ರಿ 12 ಗಂಟೆ ಮುಟ್ಟ ಕೇಂದ್ರ ಸರ್ಕಾರಡು ಉಪ್ಪುನಂಚಿನ ಹೊಸ ಬರವುದ ನೀತಿಗೆ ನಮ್ಮ ತುಳುವ ಭಾಷೆಡು ತುಳುವ ನಾಡು ಶಿಕ್ಷಣ ಕೊರಪುನಂಚಿನ ಬರವು ಕಲ್ಪುನಂಚಿನ ಒಂಜಿ ಕ್ರಮನು ಜಾರಿ ಮಲ್ಪೊಡು ಪನ್ಪುನೊಂಜಿ ಹಕ್ಕೊತ್ತಾಯ ಮಲ್ಪೊಡು ಐಕಾದು ನಮ್ಮ ಹ್ಯಾಶ್ ಮೆಸೇಜ್ ಪಾಡ್ದು ಪಂಡ ತುಳುವ ಭಾಷೆನ ಒರಿಪೊಡು ಪನ್ಪುನ ಉದ್ದೇಶಗೋಸ್ಕರ ಎಜುಕೇಷನ್ ಇನ್ ತುಳು ಪನ್ಪುನೇನು ಆ್ಯಶ್ ಪಾಡಿದು ಬರೆದು ಕೇಂದ್ರ ಸರ್ಕಾರಗೂ ಟ್ವಿಟ್ಟರ್ ಮಲ್ಪೋಡು. ಈ ಟ್ವಿಟ್ಟರ್ ಅಭಿಯಾನಡು ದಿಂಜ ಸಂಖ್ಯೆದ ಒತ್ತಡ ಬುರ್ಂಡ ನಮ್ಮ ಊರುಡು ಈ ಕುಡಲ ಸೀಮೆ ಒಡಿಪು ಸೀಮೆಡು ಕಾಸರೋಡುದ ಸೀಮೆಡು ತುಳುವ ಸೀಮೆಡು ನಮ್ಮ ಮೋಕೆದ ಅರ್ತಿಪುರ್ತಿದ ತುಳು ಭಾಷೆಡು ಬರವು ಕಲ್ಪುನ ಭಾಗ್ಯ ನನ್ನ ದುಂಬುದ ಪೀಳಿಗೆಗೆ ಸಂತೇಸಿಗೆ ಉಂಡಾಪು ಅಂಚಾದು ನಿಖಿಲು ಮಾತೆರ್ಲ ಎಲ್ಲೊಂಜಿ 14 ತಾರೀಕು ದಾನಿ ಮದೆಪ್ಪಂದೆ 14 ತಾರೀಕು ದಾನಿ ಕಾಂಡ 6 ಗಂಟೆ ಹಿಡ್ದು 16 ಗಂಟೆ ಮುಟ್ಟ ಒಂಜಿ ಗಳಿಗೆ ಅಂಡ ಪುರುಸೊತ್ತು ಮಂತದ್ದು ಕೇಂದ್ರ ಸರ್ಕಾರದ ದಾದ ಈ ನೀತಿಡು ಉಂಡು. ಆ ನೀತಿಡು ನಮ್ಮ ತುಳುವ ನಾಡು ಅಪ್ಪೆ ಭಾಷೆ ನೆಂಚಿನ ತುಳು ಭಾಷೆಡು ಬರವು ಕಲ್ಪುನಂಚಿನ ಅವಕಾಶ ಮಲ್ತುಕೊರಡು ಪನ್ಪುನ ಒಂಜಿ ಅಂಗಲಾಪುನು ತೋಜಾರೆ ಎಂಕಲ್ನ ಉಲೈಡುಪ್ಪುನಂಚಿನ ಬೆಚ್ಚನು ತೋಜಾರೆಗೋಸ್ಕರ ಟ್ವಿಟ್ಟರ್ ಮಲ್ಪೊಡು ಆ್ಯಶ್ ಪಾಡ್ದು ಎಜುಕೇಷನ್ ಇನ್ ತುಳು ಪನ್ಪುನ ಮೆಸೇಜ್ ಮಲ್ಪೊಡು ಪನ್ಪುನ ಒಂಜಿ ಭಾರಿ ಮೋಕೆದ ಇದೇ ತುಳೈದ ಭಿನ್ನಯ ಉಡಲರ್ತಿದ ಭಿನ್ನಯ ನಿಕ್ಲೆನದುರು ನೆನಪುದಿಲೆ 14 ತಾರೀಕು ಒಂಜಿ ಟ್ವಿಟ್ಟರ್ ಇಡೀ ಭಾಷೆದ ಗೆಲ್ಮನಗು 4 ಕೋಡಿ ತರೆದಿರ್ತದು ಉಂಟು ನಂಚಿನ ಶಕ್ತಿ ಕೊರ್ಪುಂಡು ಬೊಕ್ಕ ತುಳುವ ಭಾಷೆನ ಎನ್ಮನೆ ಪರಿಚಯದಾಗ ಸೇರಾವಡೊಂದು ಆನಿ ಕಾಲೋಡ್ದು ಬರ್ತಿನಂಚಿನ ಮಾಮಲ್ಲ ಒತ್ತಾಯದದುಂಡು ಐಕ್ ಇಂಬು ತಿಕ್ಕೊಂಡು ಶಕ್ತಿ ತಿಕ್ಕೊಂಡು ಬೆರಿಸಾಯ ತಿಕ್ಕೊಂಡು ನಮ್ಮ ತುಳುನು ನಮ್ಮ ಒರಿಪಾವಡತ್ತೆ.